ಇಂಚಿನವ್ವ ನಮ್ಮನ್ನೊಂದು ನೀನು ಭರತನಾಟ್ಯ ಅಂತಂದಿಲ್ಲ Hii Lovebirdz Family guys, good evening ಮಾತಿರಲ್ಲ ಇನಿ ಆಫ್ಟರ್ ಲಾಂಗ್ ಟೈಮ್ ಮದ್ಮೆ ಪೂರ ಕರಿಬೋಕ ರಾಜರ್ ನಟ್ಟು ಕೊಂಡು ತಿರ್ಗಾರೆ ಬಂದಿರ್ಲೆ ತಿರ್ಗಾರೆ ಗಾಡಿ ಸರ್ವಿಸ್ ದಿಯಾರೆ ಹೋಗ್ಬಿನಿ ಯಾರು ಹೋಗ್ಬಿನಿ ಮಕ್ಕಳು ಬರ್ಪಿನಿ ಬೇರೆ ಅಂದ ಬೇರೆ ಬರ್ತೀನಿ ಯಾರು ಓರಿಯ ಬೋರ್ ಅಬ್ಜ ಐಕೋಸ್ಕರ ಎಂಗ್ಲಂಚೂರು ಮಂಡೆ ತಿನಾರೆ ಬರಪ್ಪು ಅಲೆ ಐಕ್ ಬರ್ಪಿನಿ ಅಂಚೆ ಎಂಗಲ್ ನಾ ಪಿರೌಡ್ ಅನ್ನಿ ಚಿಕ್ಕಿ ಗುಲ್ದೇರ್ತುಲೆ ಅನ್ನಿ ಚಿಕ್ಕಿ ಬೈದೇರ ಅನ್ನಿ ಚಿಕ್ಕಿ ತೂಕ ಗೈಸ್ ಇನ್ನಿತ್ತ ಬ್ಲಾಗ್ ಎಂಚ ಪೋಪುಂಡು ಟೆಂಪಲ್ ಗೆ ಪೂರ ಕ್ವಾರ ಅಬ್ಜೆಕ್ಟ್ ರಾಜರೆ ಟೆಂಪಲ್ ಗೆ ಜಿನ ಟೆಂಪಲ್ ಗೆ ಪೋಪಿನ ಪೂರ ಮಲ್ತುದುಲಿ ಅಲ್ಪದ ಒಂಜಿ ಪೋವಂದಿನ ಟೆಂಪಲ್ ಗೆ ನಮ ಕುಡ್ಲಾಡ್ ತಿರ್ಗಂದಿನ ಟೆಂಪಲ್ ಗೆ ತೋಲ್ಲ ನಂದು ರಾಜರ್ ತಿರ್ಗಾವ್ಜಿ ಆತೆ ರಾಜರ ಅಲ್ಲ ಹಾಯ್ ಗೈಸ್ ತುಲೆ ಹಾಯ್ ಗೈಸ್ ಮನೆ ಇಂತ ವಿಡಿಯೋ ತೋಡ್ದಮ್ ದಾದ ಅನ್ಬಿಟ್ಟು ಸನ್ನಿ ಲೈಕ್ ಮಾಡ್ಪುಲೆ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಇದು ಸಾಲೆಜ್ಜ ಶಾಲೆಜಿ ದಾನೆ ಅಲ್ಲ ಎಲ್ಲ ಸ್ಕೂಲ್ ಹೋಯ್ತು ಟೀಚರ್ ಫೋನ್ ಇತ್ತ ಡಾಲಿ ಕೊಂಚ ಕಾಲ್ ಅಲ್ಪ್ಲೆ ಕಾಲ್ ಮಾಡ್ಬಿಡ್ಲೆ ರಂಡಿಟ ಮ್ಯಾಮ್ ಬಾಸ್ ಬಾರ್ದಿನ ಶಾಲೆ ಹೋಗ್ಬುಜೋಲು ದಾಸಿನ ಆಯ್ತಾ ಅದು ಉದಾಸೀನ ಇತ್ತ ಇತ್ತ ನಮ್ಮನೆ ಕಡೆ ಸ್ಕೂಲ್ ಅಂಚೈತೆ ಮುಟ್ಟ ಮುಟ್ಟ ಒಂದುಂಡ ಅಲ್ಲ ಸ್ಕೂಲ್ ಮೂರು ಜಪ್ಪು ಕನಿ ಸಾನ್ವಿ ಕರ್ನಾಟಕ ಬತ್ತ ತಿಲೆ ಸಾನ್ವಿನ ಸ್ಕೂಲ್ಗೆ ಇತ್ತೊಂಜಿ 2 ನಿಮಿಷ ಇಜ್ಜತೆ ರಜನೆ ಮೂಲೆ ಅಲ್ಲ ಜಪ್ಪಾಗ ಬುಡ್ದು ಬಲ ಬಾ ಉಲಾಯ್ ಬುಡ್ದು ಬಲ ಅಲ್ಲ ಬತ್ತನಲ್ಲ ಏಂಜಲ್ ನರ್ಸರಿ ಸ್ಕೂಲ್ ತುಲೆ ಗೈಸ್ ಒಂದು ಏಂಜಲ್ ನರ್ಸರಿ ಸ್ಕೂಲ್ ನ ತೊಲೆ ಪೋಯರಲ್ಲ ಸ್ಕೂಲ್ಗೂ ಶಾನ್ವಿ ಜೈ ದೊಡಿಯಾ ಸನ್ವಿ ಸರಿ ಗೈಸ್ ಪೋಯಿ ಕುಡ್ಲಾಗ ಫಸ್ಟ್ ನಮ್ಮ ನಿಸಾನ್ ಮ್ಯಾಗ್ನೆಟ್ ಒಂಜಿ ಮಸ್ತ್ ದಿನೋಡ್ಬೇಕು ಫಸ್ಟ್ ಸರ್ವಿಸ್ ನಮ್ಮ ಸೆಕೆಂಡ್ ಸರ್ವಿಸ್ ಆಕ್ಚುಲಿ 1 ಇಯರ್ ಒಂಜಿ 10,000 ಅನ್ಲ ರನ್ ಆವಡು ನಮ್ಮ ಓಡೆಲ್ಲ ಪೋಪು ಜಾತ ಕಮ್ಮಿ ರನ್ನಿಂಗ್ ಅಂಚಾಕುಲ್ ಫಂಡರ್ ಒಂಜಿ ಕಿಲೋಮೀಟರ್ ಆಜಿಡಲ್ಲ ಮಲ್ಲೇಜ್ ಪತಾಲೆ ಅವರ ಎಂಜನ ಚೆಕಿಂಗ್ ಉಂಡು ಬಂದೆ ಅಂಚನ್ ದೀವಡ ತೆಗಿ ಸರಿ ಗೈಸ್ ಪೋಯಿ ತೂಕ ಹೆಂಚ ಇನ್ನಿತ ಒಂಜಿ ದಿನ ಪೋಪುಣಂದು ಪೈ सन्नी तो जाले हो दाते हो मोबाइल पेमेंट मन पर नहीं ये रोडे में दिनी याने गाड़ी सम मन पर में दिनी गाड़ी के दादा तंडे जरा तंडा चेक जरा तंडे डॉक्टर ले रे डॉक्टर नकल हीरेना ಡಾಕ್ಟ್ರೇ ಕುಲ್ದಿನಿ ಗೈಸ್ ಅಂಕಲು ಸರ್ವಿಸ್ ತಡೆಗೆ ಬರ್ತಾ ಅನ್ನಿಚಿಗೆ ಕುಂಬಾರ ಒಂದು ಏಸಿ ರೀತಿಯ ಜೋರಡೆ ಇಂಚ ಕುಂಬಾರ ಸರ್ ಕನ್ವಿ ಏನಾಗ ಚಲಿ ಆಪುಂಡೆ ಜಪ್ಪುಲೆ ಮೂಲೆ ಎಂಕುಲ್ ಪಾಪ ಎಂಕುಲ್ ಕಲ್ಕರೆ ಬರಲಿ ತುಲೆ ಗೈಸ್ ಇಂಚ ಶೋರೂಮ್ ಅದು ಸಾರಿ ಸರ್ವಿಸ್ ತಗೋರಿ ಇಂಚ ಉಂಡನೆ ರಾಜರು ಕುಳಿದಿರ ಒಂದು ನಮ್ಮ ಗಾಡಿ ಉಂಡು ತುಲೆ ಇಂಚಿನವ್ವ ನಮ್ಮನ್ನೊಂದು ನೀನು ಭರತನಾಟ್ಯ ಅಂತಂದಿ ಅಂದೆ ಗೈಸ್ ಅಂಕಲ್ ಮಾಲ್ಗೆ ರೀಚ್ ಆದ ಎಂಗಲ್ಲ ಸಾನ್ ಬಾಬಾ ಅಲ್ಲೂ ಕೊಯ್ಯಡು ಗೊಬ್ಬೊಂದುರ್ಲೆ ರೈತಲ್ಲ ಇಟ್ಟು ಸನ್ವಿ ತುಲೆ ಬತ್ತೇರೆ ಎಂಗಲ್ಲ ಬಾಬಾ ಸನ್ವಿ ತುಲೆ ಪುಡ್ಸೋತೆ ಇಜ್ಜಿ ಎಂಗಲ್ಲ ಸಾನ್ ಬಾಬಾ ಪುಡ್ಸೋತೆ ಇಜ್ಜಿ ತುಲೆ ಗೊಬ್ಬನವ್ರು ತಟಪಟ ದಾದ ನಮ್ಮ ಸನ್ವಿ ಬಲೆ ಆನೆಡು ಕುಲ್ಲುನು ಒಂದು ದಾದಿ ಸನ್ವಿ ದಾದಿ ಕೊಕ್ಕನಾ ಕೊಕ್ಕತ್ತಿಯವು ಒಂದು ಹದ್ದೇನು ಸಹ ಒಂದು ಕುದುರೆ ಆಗ್ತದೆ ಕುದುರೆನಾ ಎಷ್ಟು ಕಮೆಂಟ್ ಮಾಡಲಿ ದಾದಂದೊಂದು ಒಂದು ಕುದುರೆ ಒಂದು ಎಂಕ್ ತಲಕ ತೋಜನು ಗೋಟ್ ತಲಕ ಅದ ಅಲ್ಲ ಒಂದೊಂದು ಕುದುರೆ ರಡ್ಡು ಕುದುರೆದ ಮತ್ತೆ ಒಂಜಿ ಕುದುರೆ ಕುಲ್ದ
ಕದ್ರೆ ಅಂಚನೆ ಸಾನ್ ಪಾಪ ಕೊಂಚ R&B ತಕಲ್ನ ಡ್ರೆಸ್ ಇದೆ ತೊನ್ವೆ ಪ್ರತಿ ಸತಿ ಬಾಡಿಯನ ಪ್ರತಿ ಸತಿ ಇದೆ ತೊನ್ವೆ ಗೈಸ್ R&B ಶಾಪ್ ಮೂಲ ನಮ್ಮ ಸಿಟಿ ಸೆಂಟರ್ ಹಿಂಗಾಗಲ್ಲ ಮೆಟೀರಿಯಲ್ ಪೂರ ಮಸ್ತ್ ಇಷ್ಟ ಆಗ್ಬೋದು ತುಲೆ ಒಂಜಿ ಸಾನ್ವಿಗೆ ಒಂಜಿ ಫ್ರಾಕ್ ತೊಂಡೆ ಮಸ್ತ್ ಸಾಫ್ಟ್ 399 ಅಂಚ ಪದ ತೋಜಾಲ ಅನ್ಷ ನಿಕುಲ್ಲ ಬತ್ತರ್ಡ R&Bಗೆ ವಿಸಿಟ್ ಮನ್ಪಲಿ ಜೋಕ್ಲಿಗೆ ಎಡ್ಡೆ ತಿಕ್ಕೊಂಡು ಗೈಸ್ ತುಲೆ ಸೂಪರ್ ಉಂಡು ಮೆಟೀರಿಯಲ್ ಎತ್ತು ಸಾಫ್ಟ್ ಉಂಡು ಅದಾ ಅಂಚ ನನ್ನ ಮಗಲ್ ತುಲೆ ಜಾರು ನವ್ಲು ಗೈಸ್ ಹಿಂಗೆಲ್ಲ ಸಾನ್ ಬಾಬಾ ಕುದುರೆ ಹಿಡ್ಕೊಂಡಿರ್ಲಿ ಇಡ್ತುಲಿ ಎನ್ಪರ್ ಪೋಯ್ದ ಕುದುರೆಗೆ ರಾಜರ್ನ ಎನ್ಪರ್ ಪೋಯ್ದ ಕುದುರೆ ಎಂಚಿನ ಕುದುರೆ ಅಂದ್ಮಾರೆ ಅಲ್ಲೇ ಹೋದಿಲ್ಲ ಅನ್ಸ ಫುಲ್ಲು ಅಂದೆ ಸಾನುಗೊಂದು ಜಾಲಿ ಅವನು ಹೆಂಗೆ ಕೊಂಚ ಗೊಂಬೆಡೆ ಇಡಪೇರ ನಾನು ಸಾನ್ ಬಾಬಾ ಆಂಡ ಉಂಟುಡ ಎಲ್ಲ ಆಂಡಿ ಕುಲ್ಲು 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 ಕುದುರೆ ಬೋಡು ಕುದುರೆ ಕುಲ್ಲು ಕುದುರೆ ಮುಟ್ಟ ಬೈಲಿಟ್ಟು ಮುಟ್ಟ ಬಲ ಕುದುರೆ ಬೈಲಿಟ್ಟು ಮುಟ್ಟ ಬರ್ಬಾರ ಸಾಂಗ್ ಎಂಚಿನ ಬಂದು ವಾಚ್ ದ ಸ್ಪೈಡರ್ ಇಂಗ್ಲಿಷ್ ಬೇತೆ ಇರ್ಲಕ್ಕ ಬಟ್ಲರ್ ಇಂಗ್ಲಿಷ್ ಪಟ್ಲರ್ ಇಂಗ್ಲಿಷ್ ಗೈಸ್ ಇತ್ತೆ ಐಸ್ ಕ್ರೀಮ್ ಟೈಮ್ ಸಾನ್ವಿನ ಮೂಲಂಜಿ ಐಸ್ ಕ್ರೀಮ್ ಉಂಡು ರಾಜರ್ನ ಬೇತೆ ರಾಜರ್ನ ಮುಳ್ಳುಂಡು ತಲೆ ಓರಿಯೋ ಐಸ್ ಕ್ರೀಮ್ ಓರಿಯೋ ಶೋಕುಂಡ ತನ್ಸ ಸೂಪರ್ ಇರು ಓರಿಯೋ ಪುರ ನಕ್ಕ ತಿಂದ ಹಣ್ಣು ಮಾರೆ ಎಂಚಿನ ಎನ್ನಲ ಕನೆ ಉಂಡು ಇರ್ನ ಐಸ್ ಕ್ರೀಮ್ ಚಿಯರ್ಸ್ ಕೊರ್ಲಿ ಚಿಯರ್ಸ್ ಚಿಯರ್ಸ್ ಅಮ್ಮೆರೆ ಕೊರು ಚಿಯರ್ಸ್ ಚಿಕ್ಕಿಗೆ ಅಮ್ಮಗೆ ಜೈ ಸತಿ ಚಿಯರ್ಸ್ ಶುರಿ ಗಾಡಿ ಉಂಟು ಸಿಟಿ ಸೆಂಟರ್ ದೇದವರು ರಾಜ್ಯದ ತೊಂಡ್ರೆ ಭಾರಿ ಶೋಕ್ ಉಂಡು ಗಾಡಿ ರಾಜರದ ತೊನ್ವಾರೆ ಮೊಲ್ಲಿಗೆ ಪೋತ್ಪುರ ಬತ್ತಾಗ ಈಗ ಸಾನ್ವಿ ಜೆತ್ತೇರು ನಮ್ಮ ಮಾಮ್ಸ್ ಕಿಚನ್ ಒಂಚೂರು ಎಂಟ್ರಿ ಹಾಕ ಇನಿ ಲಾಸ್ಟ್ ಹಿಡ್ಕೋ ಜಾವಂದಿಲ್ಲ ನಿಕ್ಲೆಗೆ ನಮ್ಮ ಮಾಮ್ಸ್ ಕಿಚನ್ ಏನು ಮತ್ತೆ ಪ್ರೊಡಕ್ಷನ್ ಒಂದು ಅಂತಂದು ತೂಕ ಮೂಲಿತ ರಾಗಿ ಸರಿ ರೆಡಿ ಆತಂಡ ತೂವೊಂದು ಪರಗ ಈಗ ಇತ್ತೆ ಫ್ರೆಶ್ ಆದ ರೆಡಿ ಆಯ್ನಂಚಿನ ರಾಗಿ ಸರಿ ಬೋರ್ಡ್ ಸ್ಕ್ರೀನ್ ಬರೋದಕ್ಕೆ ನಾ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ 6 ಮಂತ್ ಹಿಡಿದು 8 ವರ್ಷದ ಜೋಕುಲ್ಲ ಈ ಪೌಡರ್ ಅನ್ನು ದೆತನೊಲಿ ಅಂಚನೆ ರಸಂ ಪೌಡರ್ ಒಂದೊಂದು ರಸಂ ಪೌಡರ್ ರಸಂ ಪೌಡರ್ ಪ್ರೊಡಕ್ಷನ್ ಒಂದೊಂದು ಅಂಚನೆ ಮೂಲು ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡು ರೆಡಿ ಆತನ ಆಲ್ರೆಡಿ ಪ್ಯಾಕ್ ಆಂಡ್ ಒಂದು ಎಕ್ಸ್ಟ್ರಾ ಇತ್ತಂಡ ಲಡ್ಡು ಅಂತ ನಿಕ್ಲೆಗೆ ತೋರ್ಸ್ಕೊ ಒಂದಿಲ್ಲ ಮೂಲು ಸೊ ಇಂಚಿನ ಹೆಲ್ದಿ ಲಡ್ಡುಲ ಅವೈಲೇಬಲ್ ಉಂಡು ಅಂಚನೆ ಪುಳ್ಳಿ ತೊಪ್ಪಡ್ಲ ರೆಡಿ ಆತನ ಗೈಸ್ ಒಂದು ಪಾರು ಬೋರ್ಡ್ ಸ್ಕ್ರೀನ್ ಬರಂದುಪ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ ಸೊ ಹೊಸತ್ ಒಂಜಿ ಟೇಸ್ಟ್ ಮನ್ಪುಲಿ ನಿಕ್ಲೆಗ್ ಈ ಒಂಜಿ ಪುಳ್ಳಿ ತೊಪ್ಪಡು ನಾನು ಆಲ್ರೆಡಿ ಏಪಲ ತೋಜಾವಂತಿಲ್ಲ ಕನೆ ಪೂರ ಪೌಡರ್ಲ ರೆಡಿ ಉಂಡು ಸೊ ಇನ್ಸ್ಟೆಂಟ್ ಸಿರ್ಲಾಕ್ ಮಲ್ಟಿಗ್ರೇನ್ ಸಿರ್ಲಾಕ್ ನಟ್ಸ್ ಪ್ರೋಟೀನ್ ಪೌಡರ್ ನ್ಯೂಟ್ರಿ ಮಿಕ್ಸ್ ಅಂಚನೆ ಮನಾರ ಮಾಡ್ದು ಸೊ ಈ ಪೂರ ಮೆಡಿಸಿನ್ ಅವಡು ನಮ್ಮ ಬೇಬಿ ಪ್ರಾಡಕ್ಟ್ಸ್ ಅವಡು ರೆಡಿ ಉಂಡು ಗೈಸ್ ಬೋರ್ಡ್ ಸ್ಕ್ರೀನ್ ಬರೋದಪ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಮಸ್ತ್ ಜನ ನಮ್ಮ ಪ್ರೊಡಕ್ಟ್ಸ್ ಬೈ ಮಂತೊಂದುಲ್ಲಾರು ಅಂಚನೆ ನಿಕಲ್ನ ವಾಟ್ಸಪ್ ಸ್ಟೇಟಸ್ ಎಲ್ಲ ಪಾಡೊಂದುಲ್ಲಾರು ಅಂಚನೆ ಮಸ್ತ್ ಖುಷಿಟ್ಲ ಉಲ್ಲಾರು ದೆಪಡ ನಮಕ್ ಒಂಜಿ ಎಡ್ಡೆ ಫುಡ್ ತಿಕ್ಕೊಂದುಂಡು ಪಂಪಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ನಮ್ಮ ನೀವು ಮಮ್ಮೀಸ್ಗೆ ಉಂಡು ಸೊ ಈತೆ ಇಂಕ್ಲೆ ಬೋಡಿತ್ತಿಂಗ ಈಗ ಸೊ ಒಬ್ಬೇ ಪ್ರಾಡಕ್ಟ್ ಆವಡಿ ಏನೆಲ್ಲ ಇಶ್ಯೂಸ್ ಉಪ್ಪಾಡು ಸೊ ನಮ್ಮಡ ನಿಕ್ಲೆ ಪನೊಲಿ ಅವಳು ಸೊಲ್ಯೂಷನ್ ನಮ್ಮ ನಿಕ್ಲೆ ಕೊರ್ಪ ಸೊ ಈತ ಒಂಜಿ ಧೈರ್ಯ ದಿವೊಲ್ಲೆ ನಮ್ಮ ಮಾಮ್ಸ್ ಕಿಚನ್ ಏಪೋಗ್ಲ ನಿಕ್ಲೇನ್ ಬುಡ್ದು ಪಾಡುಜಿ ಏನನೇ ಆವಡು ಒಂಜಿ ಪ್ರಾಡಕ್ಟ್ ದಾಂಡಲ ಮಿಸ್ಟೇಕ್ ಆದಿತ್ತಂಡಲ್ಲ ಐಟ್ಲ ನಿಕ್ಲೆಗ್ ದಾಲ ಇಷ್ಟ ಆದಿತ್ತಿಜ್ದ ಅದೆಲ್ಲ ಚೇಂಜಸ್ ಮನ್ಪೋಡ ಅದ್ ದಾಂಡಲ ಒಂಜಿ ಆದಿತ್ತಂಡ ಎಂಕುಲು ಬೇತನೆ ನಿಕ್ಲೆಗ್ ಪ್ರಾಡಕ್ಟ್ ಅನ್ಲ ಮಲ್ತು ಕೊರ್ಪ ಸೊ ಆಲ್ರೆಡಿ ಏನ್ ಮಸ್ತ್ ಜನಕ್ ಮಲ್ತದೆ ಅಂಚನೆ ಗೈಸ್ ನಿಕಲ್ನ ವಾಟ್ಸಪ್ ಸ್ಟೇಟಸ್ ನಿಕಲ್ನ ಇಲ್ಲಾಡೆ ನಮ್ಮ ಪ್ರಾಡಕ್ಟ್ಸ್ ಎತ್ತಂಡ ಪ್ಲೀಸ್ ಪಾಡೋನ್ಲೆ ಸೊ ನನ್ನಾತ್ ಜನಕ್ಕೆ ಶೇರ್ ಆವಡು ದೆಪಂಡ ನಮ್ಮ ವಿಡಿಯೋಸ್ ಆತ್ ಶೇರ್ ಆವೊಂದು ಇಜ್ಜಿ
ವ್ಯೂಸ್ ಪೂರ ತೂವೊಂದು ಪರ್ ನಿಕುಲು ಆತ್ ಪೋವೊಂದಿಜ್ಜಿ ಸೊ ನಿಕಲ್ನ ಕೈಟೆ ಉಂಡು ಗೈಸ ಮಸ್ತ್ ಜನ ಕುಡ್ಲದ ಒಂಜಿ ವಿಮೆನ್ಸ್ ನಕಲೆಗ ನಮ್ಮ ಪ್ರಾಡಕ್ಟ್ ಹಿಡ್ದು ಹೆಲ್ಪ್ ಆವೋಡು ಏತೋ ಜನ ಇಲ್ಲಡೆ ಮಲ್ತೊಂದಿಪ್ಪೇರು ಏತೋ ಜನ ಗೊತ್ತೇ ಇಪ್ಪಂದೆ ಸೊ ಅಂಚಿನಕ್ಲೆಗ್ ನಿಕಲ್ನ ಮುಖಾಂತರ ಒಂಜಿ ವಾಟ್ಸಪ್ ಸ್ಟೇಟಸ್ ಸೊ ವಾಟ್ಸಪ್ ಮಾತೆರ್ಲ ತೂಪಿನಂಚಿನ ಒಂಜಿ ಆಪ್ಷನ್ ಉಂಡು ಸೊ ಐಟ್ ಪಾಡೊನ್ಲೆ ಅಂಚನೆ ನಿಕುಲು ನಮ್ಮನ್ನು ಕಾಂಟ್ಯಾಕ್ಟ್ ಮನ್ಪುವರಡ ಮಸ್ತ್ ಜನ ಪನ್ಪೇರು ನಾರ್ಮಲ್ ಕಾಲ್ ಬರೋ ತಿಕ್ಕುಜಿ ಇಜಿಂದಲ್ಲ ನಾರ್ಮಲ್ ಕಾಲ್ ನಮಕ್ ತಿಕ್ಕುಜಿ ಜಸ್ಟ್ ಒಂಜಿ ನಿಕಲೆಗ್ ಪಾತೆರೆ ನಮ್ಮಡ ಒಂಜಿ ಶೈ ಆವೊಂದಿತ್ತಂಡ ಜಸ್ಟ್ ಒಂಜಿ ವಾಟ್ಸಪ್ಗೆ ಹಾಯ್ ಎಂದು ಪಾಡ್ಲೆ ಬೊಕ್ಕ ಬಡಿತನ ವಾಟ್ಸಪ್ ಕಾಲೇ ಮಲ್ಪೊಲಿ ನಿಕ್ಲೆಗ ನಾರ್ಮಲ್ ಕಾಲ್ ಮಲ್ಪರೆ ಪೋಡ್ಚಿ ನಾರ್ಮಲ್ ಕಾಲ್ ಮಲ್ಪೊಡಲು ಜಸ್ಟ್ ಟ್ರೈ ಮನ್ಪುಲಿ ದಾಲ ನೆಟ್ವರ್ಕ್ ಇಶ್ಯೂಸ್ ಇತ್ತಂಡ ಡೈರೆಕ್ಟ್ ನಿಕುಲು ವಾಟ್ಸಪ್ ಹೊಡ್ದೆ ಕಾಲ್ ಮಲ್ಪಲೆ ನಂಗೆ ಸೊ ಥ್ಯಾಂಕ್ ಯು ಇಂಥ ವ್ಲಾಗ್ ಈತೆ ಇಂಥ ವ್ಲಾಗ್ ಎಂಜಿ ಇಷ್ಟ ಅಂಡ ಸಾನು ಬನ್ಲಕನೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಕಮೆಂಟ್ ಮಾಡ್ಲೆ ಥ್ಯಾಂಕ್ ಯು ನೆಕ್ಸ್ಟ್ ವ್ಲಾಗ್ ಇರ್ತೆಗ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಇನ್ನಿತ ನಮ್ಮ ಕಮ್ಯುನಿಟಿ ಸ್ಪಾಟ್ ಲೈಟೆಡ್ ತೋಜೊಂದುಪ್ಪುನ ನಮ್ಮ ವ್ಯೂವರ್ಸ್ ಆರ್ ನಮ್ಮ ಸಬ್ಸ್ಕ್ರೈಬರ್ಸ್ ನಮ್ಮ ಫ್ಯಾಮಿಲಿದ ಕುಲಿಯರ್ ಮಂಡ ಅಕ್ಬರ್ ಸರ್ 147 ಆಶಾ 133 ಭಾಸ್ಕರ್ ಅಂಚನ್ 126 ಶಾಲಿನಿ ನೋಂಡ 122 ವಸಂತಿ ಮೂಲ್ಯ 117 SRP ಬ್ಲಾಗ್ಸ್ ಮ್ಯಾಂಗ್ಳೂರ್ 115 ಶ್ರೀ ಕಟೀಲ್ 113 ಪೂಜಾ ವಿನಿತ್ ಸಜಿಪಾ 111 ಸುಮಿತಾ ಅಂಚನ್ 89 ಅಂಚನೆ ರಶ್ಮಿ ಶ್ರೀಯಾನ್ 85 ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗ್ ಮಾತೆರೆಗ್ಲ ನನಾತ್ ನಮ್ಮ ಚಾನಲ್ ತೂಲೆ ಶೇರ್ ಮನ್ಪ್ಲೆ ಏತ್ ಆಪುಂಡತ್ ಕಮೆಂಟ್ಸ್ ಮಾಡ್ಲೆ ಸೊ ನಿಕಲ್ನ ಪುದರ್ಲ ಇಂಚನೆ ಬರ್ಪುಂಡು ಕಮೆಂಟ್ ಮಲ್ಪುನೆಕ್ ನಮ್ಮ ಚಾನಲ್ ಕಂಟಿನ್ಯೂಸ್ ಆತು ಒಂದು ಪುನೆಕ್ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್.